ಒಂಜಿ ವ್ಯಕ್ತಿಗ್ ಜೀವನೊಡು ಉದ್ಧಾರ ಆವೊಡ್ಡ ಅವು ದೈಹಿಕದಲ ಆವೊಲಿ ಮಾನಸಿಕವಾದಲ ಆವೊಲಿ. ಐಕ್ ನಮ್ಮ ಋಷಿ ಮುನಿಕುಲು ರಡ್ಡ್ ಮಾತ್ರೆ ಕೊರಿಯರು. ಒಂಜಕ್ ಗೀತೆ ಪಂಡದ ಪುದರ್, ಬೊಕ್ಕೊಂಜಕ್ ಸಹಸ್ರನಾಮ ಪಂಡದ ಪುದರ್. ಒಂದೇನು ರಡ್ಡೆನ್ಲ ದಿನೋಲ ಪೂರಾ ನಂಗೆ ಪಂಡ್ರೆ ಆಪುಜಿ ಪುರುಸೋತುಜ್ಜಿ ಭಗವದ್ಗೀತೆ ದಿನಕ್ಕೆ ಒಂಜಿ ಅಧ್ಯಾಯದ ಲೆಕ್ಕ ನಮ್ಮ ನಿತ್ಯ ದಿನಾಲಪ್ಪನೊಂದು ಪೋಡು. ಸಹಸ್ರನಾಮ ದಿನೋಲ ಪಂಡ ಭಾರೀ ಎಡ್ಡೆ. ಈ ಅಂಗಡ್ಡುಪ್ಪನ ಬಾಜನುಲು ಅಥವಾ ಅಷ್ಟು ನಾನಾ ಎಲೆಕ್ಟ್ರಾನಿಕ್ಸ್ ಮತ್ತು ವಸ್ತುಲು ಪುಂಡತ್ತ ದಿನಾಲ ನಮ್ಮ ಕಾಂಡೆ ಬಾಕಿಲು ಜತ್ತಿ ಕೂಡಲೇ ಒಂದು ಕುಂಟು ಪತ್ತೊಂದ ಅಥವಾ ಎಂಟಂಡಲ ಪತ್ತೊಂದು ಪೂರ ಆಯ್ತು ಧೂಲು ದೆಪ್ಪು ಅವರು ಧೂಲು ದೆತ್ತಂಡು ಎಡ್ಡೆ ಶೈನ್ ಅದು ಅಂಚೆನೆ ನಮ್ಮ ದೇಹದ ಹೊಲ ಹಿಡ್ದು ರಾತ್ರಿದ ಪುರತುಗಾನಗ ಧೂಲು ಪತ್ತು ದುಪ್ಪುಂಡು. ಆ ಧೂಲು ದೆಪ್ಪೊಡ್ಡ ದಿನಾಲ ಕಾಂಡೆ ಸಹಸ್ರನಾಮ ಪೂರ ಆಯ್ದಡಲ ಒಂಜಿ ಐನೇನು ಗೆರೆ ಅಂಡಲ ನಮ್ಮ ಓದುಡು. ನಂಗೆ ಮಾತೆರೆಗ್ಲ ವೇದ ಓದರೆ ಆಪುಜಿ ಅವು ಮಸ್ತ್ ಕಷ್ಟಲ ಉಂಡು. ಅವು ಬಲ್ಲಿಲ್ಲ ಅಂದ್ಕೊಂಡೆ KG ದಕ್ಲೆಗೆ PG ಓದಲ ಪಂಡದು ಎಂಚ ಆಪುಂಡು ಆಪುಜಿ. ಅಂಚನೆ ವೇದ ಓದರೆ ನಮ್ಮಡದು ಮಾತು ಸಾಧ್ಯ ಆಪುಜಿ. ಐಕ್ ದಾದ ಪಂಡೇರು ವೇದವ್ಯಾಸ ದೇವರು ಅಂತ ನನ್ನ ಬಲ ನಿಕ್ ಸಹಸ್ರನಾಮನ ಕೊರಪೆ ಭಗವದ್ಗೀತೆ ಕೊರಪೆ. ಕೃಷ್ಣದೇವರು ಪಂಡಿನ ಭಗವದ್ಗೀತೆ ವೇದವ್ಯಾಸ ದೇವರು ಸಮಾಜಕ್ಕೂ ಕೊರಿ ಅನ್ನಿಡ್ದ ಅವ್ರ ಮುಂದೇನು ನಿತ್ಯ ಓದು. ಅವು ಎಂಚ ಉಂಡು ಸಂಸ್ಕೃತ ಅಕ್ಷರಗಳು ಉಂಡು. ನಮ್ಮ ದೇಶದ ಭಾಷೆನೇ ಸಂಸ್ಕೃತಿ ಇತ್ತಿನ ಭಾಷೆ ಸಂಸ್ಕೃತ ಭಾಷೆ ಬೊಕ್ಕ ಓ ಭಾಷೆಗಳ ಸಂಸ್ಕಾರ ಇಚ್ಚಿ ಆನೆಡ್ದವರ ಅವೇನು ಮಾತ ಸಂಸ್ಕೃತ ಪಂಡದ ಲೆಪ್ಪುಜೆ. ಈ ಭಾಷೆಗೆ ಮಾತ್ರ ಸಂಸ್ಕೃತ ಪಂಡದ ಲೆಪ್ಪುಂಡ. ಈಗ ಸಂಸ್ಕಾರ ಕೊರ್ಪಿನ ಭಾಷೆ ಸಂಸ್ಕಾರ ಇತ್ತಿನ ಭಾಷೆ ಅಂತ ಪಂಡದು ಅಂಚ ಆ ಸಂಸ್ಕೃತಡು ಉಂಡು. ಸರಿ, ಆ ಸಂಸ್ಕೃತದ ಶಬ್ದ ನಮ್ಮ ದಿನಾದ ಉಚ್ಚಾರ ಮಲ್ತಂಡಲ ಈ ಯಾವು ನಂಗಿತ್ತಿನ ಸಮಸ್ಯೆಲು ಮಾತ ಪೋಪುಂಡು ತಾನ್ ಎಂಚ ಮಸ್ತು ದೊಂಬುಂಡಡ ನೀರು ಆಜಿದು ಪೋಪುಂಡ ಅಂಚೆನ ಸಮಸ್ಯೆಲು ಪೂರ ಆಜಿದು ಪೋಪುಂಡು ಪಣ ದುಮ್ಮುದಕ್ಕಲು ಪಣ್ತೇವೆ. ಅಂಚ ಸಂಸ್ಕೃತೋಡು ಇತ್ತಿನ ವೇದವ್ಯಾಸ್ತಿಯನ್ನು ಕೊರತಿನ ಎಂಚ ಉಂಡು ಆ್ಯಸಿಟೀಸ್ ಓದುಂಡ ಭಾರಿ ವಿಶೇಷ. ಅವಾಯ್ದಿಂದಾಂಡ ಸರಿ ಕನ್ನಡೋಡು ಅವಲ ನಂಗೆ ಕಾಪುಜಿಂದಾಂಡ ಇತ್ತೆ ಈ ಭಗವದ್ಗೀತೆ ತುಳುಟು ಪಿದಾಡ್ದಂಡ ಎಡ್ಡ ಕೆಲಸ ಅವರು ಏನು ಭಾರತದ ಉಪ್ಪುನಕುಲು ಮಲ್ದಿನ ತಿಗೊಂಡು ಪರದೇಶದ ಉಪ್ಪುನಕುಲು ಮಲ್ದಿನಿ ತುಳುಟು ಮಲ್ದಿನಿ ಪಂಡ ತಾನೆ ಅಕಲೆ ಗುಲಾಯಿಟ್ಟು ಮಸ್ತು ತುಡಿತ ಉಂಡು ತಾನೆಂದು ಭಗವದ್ಗೀತೆ ಅದು ಪಂಡ ನಮ್ಮ ಜನಗಳಿಗೆ ಮಾನಸಿಕವಾದ ಆರೋಗ್ಯವು ದೈಹಿಕ ಆರೋಗ್ಯ ಒಂತೆ ನಮ್ಮ ಪೋನಗನೆ ಒಂತೆ ಜಾಗೃತಿ ಎಚ್ಚರಿಕೆಯನ್ನು ಪೋಂಡ ದೈಹಿಕ ಆರೋಗ್ಯ ಒಣಸಿಡು ಒಂತೆ ಎಚ್ಚರಿಕೆ ದೀವೊಂಡ ದೈಹಿಕ ಆರೋಗ್ಯ ಒಂದು ಮಾತ ಆಪುಂಡ. ಅವೆಲ್ಲ ಭಗವದ್ಗೀತೆಡೆ ಪಣ್ತೀನಿ ಕೃಷ್ಣದೇವರು ಮಾನಸಿಕ ಆರೋಗ್ಯ ಉಂಟು. ದಾದ ಸಮಸ್ಯೆ ಬತ್ತಂಡಲ ಅಲ್ಪಡದಳ್ಪಗೆ ಗುಡ್ದು ಬಿಡೋಡು. ಮನಸ್ಸದ ಹೊಲ ಇದ್ದೆ ತೊಂಡ ಹಾಳಾಡ್ಕೊಂಡು ಅವೇನು ಮನಸ್ಸದ ಹೊಲ ಇದ್ದೆ ತೊನ್ನಡ ಪಂಡದ ಪಂಪಿನೇ ಭಗವದ್ಗೀತೆದ ಸಾರ. ಮಾನಸಿಕವಾದ ಆರೋಗ್ಯ ಉಲ್ಲೆನ ಬೊಕ್ಕ ದೈಹಿಕವಾದ ಆರೋಗ್ಯ ತನ್ನಿಂತಾನೇ ಬರ್ಪುಂಡಿಗೆ ದಯ ಮಾನಸಿಕವಾದ ಆರೋಗ್ಯ ಇಜ್ಜಡ ಆ ವ್ಯಗ್ರ ಮನಸ್ಸಿಗೆ ಆದಿತ್ತೆಡ ರಸ್ತೆಡು ಪೋವೊಂದು ಉಲ್ಲೆಡ ಪಿರಡ್ದೊಂದು ಕಾರು ಬತ್ತು ಗುದ್ದುಂಡಲ್ಲ ಹಾಗೆ ಗೊತ್ತಾಗ್ತದೆ ಬೂರಿಯ ಆಸ್ಪತ್ರೆ ಇಂಚಿ ಪ್ರಸಂಗ ಬರ್ಪುಂಡ ಅಂತಾರ. ಮಾತ ಕಾಯಿಲೆಗಳ ಮೂಲ ಮಾನಸಿಕ ಸಮಸ್ಯೆ ಮನಸ್ಸದ ವ್ಯಗ್ರತೆ ದೆಪ್ಪುಂಡು. ಈ ಭಗವದ್ಗೀತೆದ ಶ್ಲೋಕರು ಭಗವದ್ಗೀತೆದ ಅರ್ಥ ಭಗವದ್ಗೀತೆದ ವಿಷಯ ಅಂಚಿ ಭಗವದ್ಗೀತೆ ನಿನ್ನಿತ ದಿನ ನಮ್ಮ ತುಳುಟು ಕೊರತು ಮಾತೆರೆಗ್ಲ ಒಂದು ಭಗವದ್ಗೀತೆ ತಿಕ್ಕೊಡು. ಸದ್ಯ ಅಂತಿತ್ತೆ ಕೊರೋನಾ ಪಂಪಿನ ಒಂದು ಗಲಾಟೆಡು ಮಾನಸಿಕ ದೈಹಿಕ ರಡ್ಡು ರೀತಿಗಳ ಜನ ಪೂರ ಹಾಳಾದು ಪೋಯಿರು. ಅವಿಂದಿನ ಸಮ ಮಲ್ಪೊಡ್ಡ ನಮ್ಮ ಜನಕುಲು
ಒಂಜೇ ತಾದಿ ನೆಗ್ ಒಂಜೇ ಗತಿ ಡಾಕ್ಟರ್ನಗಳು ನಂಬುಗನ ಡಾಕ್ಟರ್ನಗುಲೇ ಕೊರೋಡು ತಯ್ಯೊಂದುಲ್ಲೆ ಇರುತ್ತೆ ಅದಂಡ ಬೊಕ್ಕ ಏರು ನಂಗೆ ಶರಣು ಏರು ಗತಿ ಭಗವದ್ಗೀತೆ ಗತಿ ಅನ್ನಿಡ್ದವರ ದಾದ ಒಂದು ತುಳುಕು ತರ್ಜಿಮೆ ಮಲ್ದೇರಿ ಇತ್ತ ನಮ್ಮ ಅವೇನು ಓದುಗ ಅರ್ಥನ ತಿರಿಯೊಂದು ಓದುಗ ಬೊಕ್ಕ ಕ್ರಮೇಣ ನಿಧಾನುಡು ಆ ಸಂಸ್ಕೃತದ ಶ್ಲೋಕನೇ ಓದರೆ ಅಭ್ಯಾಸ ಮಲ್ಪುಗ ಉಂದಿತ್ತ ದಾನ ಕಾಯಿಲೆ ಬತ್ತಂಡು ಬೊಕ್ಕ ನಮ್ಮ ಇತ್ತ ಮರ್ದು ದೆತ್ತೊನೊಂದುಲ್ಲ ಮಾತ್ರ ನಾನು ಇಂಚಾವರೆ ಬಲ್ಲಿ ಪ್ರಿಕಾಷನ್ ಆದ ಭಗವದ್ಗೀತೆ ನಿತ್ಯ ಪಂಪಿನ ಪಡೆದು ನಮ್ಮ ಜೀವನ ಎಂಚ ಇತ್ತ ನಮ್ಮಟ್ಟು ಮಾತು ಉಂಟು ಆಫೀಸಿಗೆ ಪೋವಡ್ಡ ಯಾನು ದೇವರನ್ನ ಪಟ್ಟಕ್ಕೂ ಪೂದಿದೆ ಪೋಪಿನಿ ಇಂಥ ಮಾತು ಕೆಲವರು ನಿಯಮ ಮಲ್ತೊಂದತ್ತ ಮೀದೇ ಪೋಪಿನಿ ನಿಯಮ ಮಲ್ತೊಂದತ್ತ ನಮ್ಮ ಅಂಚನೆ ಆ ನಿಯಮಡು ಉಂದುಲ್ಲ ಒಂಚ ಭಗವದ್ಗೀತೆ ವಿಷ್ಣು ಸಹಸ್ರನಾಮ ದಿನಕ್ಕೂ 5 ಗೆರೆ ಯಾನು ಓದುದೇ ಆಫೀಸಿಗೆ ಪೋಪಿನಿ ಅಥವಾ ಇಲ್ಲದ ಬೇಲೆ ಮಲ್ಪನು ಪಡೆದೊಂದು ವೃತ ದಿಯೊಂಡ ಒಂದು ಪ್ರಿಕಾಷನ್ ಅದು ನಮ್ಮ ದೇಹ ನಮ್ಮ ದೇಶ ಎಡ್ಡಾವರ ಸಾಧ್ಯ ಉಂಟು ನಡೆದಾರ ಈ ಭಗವದ್ಗೀತೆಯನ್ನು ತುಳುಟು ಕೊಟ್ಟರೆ ಏನು ಮಾತ್ರ ಪ್ರಯತ್ನ ಮಲ್ದಾರ ನಿಖಲೆಗೆ ಮಾತ ಒಡಿಪುದ ಕೃಷ್ಣ ದೇವರು ಮುಖ್ಯ ಪ್ರಾಣ ದೇವರ ಮೂಲಕ ನಿಖಲೆ ಕೈಕಾರಿಗೂ ಸುಖ ಕೊರಳಿ ಪಡೆದ ದೇವರ ನಟ್ಟೊಂದು 2 ಪಾತೆರ ಮುಗಿಪಾವೊಂದು